I've been counting down the days, counting down the days to get out. I've been looking for a way, looking for a way from this town. And you're too far away, you're too far away to help me now. ಉಲ್ಟ me ಸ್ನಾನ So ಮಾಡುದು. I'm counting down the days, counting down the days to get out. 'Cause I need to. ಹಾಲುಂಟಾ? Guys, welcome back to the new vlog. So ಯಾನ್ ರೀತಿಗಳ ಬೈತಾ ತುದೆಕ್ ನಮ್ಮನ but ತುದೆಟುಲ್ಲ. So ನಮ್ಮನ plan ದಾದ plan ಮಲ್ತ್ ಬೈದಿನ ಪಂಡ ಪೊಸ ನಮ್ಮನ ಓಲ್ಡ್ ಚಾನಲ್ ಒಂಜಿ ವೀಡಿಯೋ ಪಾಡ್ಗಂದ್ ಬೈದಿನ. ಇತ್ತೆ ಮೂಲ ಬತ್ತದ ವ್ಯೂ ತುನಗ ಒಂದುಂಡು. ದಾಯ ನಮ್ಮನ ಪೊಸ ಚಾನಲ್ ದಾಯ ಮಲ್ಪರ ಬಲ್ಲಿ, ಪೊಸ ಚಾನಲ್ ಮಲ್ತ್ ಪಾಡ್ಗ ನೆಕ್ಲ ಮಲ್ತೊಂದಿಲ್ಲ, ಐಕ್ಲ ಮಲ್ತೊಂದಿಲ್ಲ. ಸೊ ಅವು ಕನ್ನಡ ಉಂಡು, ಒಂದು ತುಳುಟು ಮಲ್ತೊಂದಿಲ್ಲ. ಸೊ ಇತ್ತೆ ನಮ್ಮ ಏತು ಗುಂಡಿಡುಲ್ಲ ತುಲಿ ಗುಂಡಿಡುಲ್ಲ ಚಟ್ ಸರಿ there ಮಿದ್ದರ ಫುಲ್ ನಿನ್ನ ಸೌಂದರ್ಯ ತೋಪಲ್ಲ. ಸೊ ಗೈಸ್, ಇದು ನಮಗೆ ಮೀಪುನ ಪ್ಲಾನ್ ಉಂಡು. ಸೊ ನಿಕ್ಲೆಗ್ ಏನಿತ್ತು ವ್ಯೂ ತೋಪವೆ ತುಲಿ, ಏತ್ like the view ಬರೋದು ತುಲಿ, ಒಂಜಿ ಸ್ಕೈತ ವ್ಯೂ ಬರೋದು ಗೈಸ್. ಆಹಾ, ತೂದು ಎಂಚ ಒಂದು ರಿತಿಕ್ ಫೀಲ್ ಎಂಚ ಒಂದು ಸ್ಕೈ ವ್ಯೂ ತುಲಿ ಗೈಸ್. ನಿಕ್ಲೆ ಇತ್ತಲ ಪಿರೋಡ್ ತೋಜೊಂದು ಇಪ್ಪು ಎಂಚ ವ್ಯೂ ಬರೋದು. ಸ್ಕೈತ ಭಾರಿ ಮಾಡ ಭಯಂಕರ ಪೊರ್ಲು ಬರೋದುಂಡು ಸ್ಕೈತ ವ್ಯೂ. ಸೊ ನಿಕ್ಲೆಗ್ ಏನಿತ್ತೆ ಕೆಲವು slow motion clips ಮಾತ ಉಂಡು. ಸೊ ಪೂರ ಇತ್ತೆ ಲೈನ್ ಪಾಡೋಪೆ. ಸೊ ಒಂಜಿ ಕರೆಕ್ಟ್ ಒಂಜಿ 2 ಟು 3 ಮಿನಿಟ್ಸ್ ಎಡ್ಡೆ ಒಂಜಿ ವ್ಯೂ ತುಲಿ ಪೊಲಿ. ಸ್ಟಾರ್ಟ್ ಮಲ್ಪಿ ವ್ಯೂ ತೋರ. Gone somewhere and dyed my hair. Now wanna be alone. It's much to bear and you don't care, and I won't play alone. I got you in my sight. I keep all the words you said to me. I get you, get you, get you, get you on your knees. Rewrite all the things you said that I should be. I'll get you, get you, get you. Now you beg me, please. Hey. Now I stay away. You were never meant to save me. Now I stay away. I don't hear you say you're sorry. Pratap ಸ್ನಾನ ಮಾಡ್ಲಿಕ್ಕೆ ಇಳಿದ. Swimming ಮಾಡಲಿಕ್ಕೆ ready ಆಗ್ತಿದ್ದೀನಿ guys. ಬೊಲ್ಲದಲ್ಲಿ ಹೋಗ್ತಾ, confirm ಬೊಲ್ಲದಲ್ಲಿ ಹೋಗ್ತಾ. ಚಳಿ ಚಳಿ ಚಳಿ. ಉಲ್ಟ ಉಲ್ಟ ಮೀ ಸ್ನಾನ ಮಾಡುದು. ಹಾಲುಂಟಾ? ಪ್ರತಾಪ್. ಕಾರ್ ಬಿಡ್ತಿ ಕಾರೇ ಕುಜಿ ಬಂದಿಲ್ಲ. ಅಯ್ಯೋ ದೇವ್, ಸ್ವಿಮ್ಮಿಂಗ್ ಬತ್ ಮಾತ್ರ ಬಲಿ ಮೀಯರ. ಬಲ ಬಲ ಹಂಗಿದ್ದು ಹಂಗಿದ್ದು ಅವಳಿದಿಲ್ಲ ಬೋ. ಹಾಂ ಬಲಿ. So guys, view ತುಲಿ guys, ಎಂಚುಂಡು ತುಲಿ. ಸ್ಕೈ ಸ್ಕೈ ತುಲಿ. ಅಲ್ಪದ ಅಲ್ಪದ ಒಂಜಿ ವ್ಯೂ ತುಲಿ ಪೊರ್ಲುಡೊಂದು. ಸೊ ಸುಮಾರು ಸಮಯ ಹಿಡ್ದು ಬೊಕ್ಕ ನಮ್ಮ ತುದಿಕ್ ಮೀಯರ ಬೈದ. ಋತಿಕ್ ಎಂಚ ಒಂದುಂಡು. ಸೊ ಗೈಸ್, ಅಲ್ಪ ವ್ಯೂ ತುಲಿ ಎತ್ ಸೋಕ್ ಬರೋದು. ಎಕ್ಕಡ್ ನೆಡ್ದಲ್ಲ ಹಾಕಿದ್ರೆ ಅವು ಕ್ಲಿಪ್ಲ ಪಾಡಿದೆ ಈಗ್ಲಿಗೆ ಇಷ್ಟ ದಿಪ್ಪು ನಿಗ್ಲಿಗೆ. ಸೊ ತೂದಿಪ್ಪಾರ ಇಷ್ಟ ಮಲ್ತಿಪ್ಪಾರ ನೆನ್ವೆ. ಅಂಚ ಮುರ್ಕು ಮುರ್ಕು ಹೊರಣೆ ಮುರ್ಕು ಅರ್ಧಂಬರ್ಧ ಮುರ್ಕೊಚ್ಚಿ. ಗೈಸ್, ಫೈನಲಿ ರಿತಿಕ್ಲ ನೀರು ಜೈದೆ. ಸೊ ತೂವಲ್ಲಿ ರಿತಿಕ್ ಅಲ್ಪ ಸ್ವಿಮ್ಮಿಂಗ್ ಮಲ್ತೊಂದುಲ್ಲಿ. ಭಯಂಕರ ಗುಂಡಿ ಉಂಡು ನೀರು. ಸೊ ನಾನು ಹೊರ ಮುರ್ಕಿ ಅಲ್ಪ ಒಂಜಿ ಜಾಗ ಇಡ್ಬೋದು, ಬಟ್ ಲಾಯ್ಕ ಒಂದು ಖುಷಿ ಒಂದು ನೀರು ಫುಲ್ ಕ್ಲಿಯರ್ ಉಂಡು. ಬೊಕ್ಕ ಸುಮಾರು ಸಮಯ ಬೊಕ್ಕ ನಮ್ಮ ಇಡೀ ಸ್ವಿಮ್ಮಿಂಗ್ ಮಲ್ಪ ಬರೋದಿಪ್ಪು. ದಯಮಾಡ ಬರ್ಸ ಬರ್ತದೆ ಫುಲ್ ಅದಿತ್ತು ನೀರು ಫುಲ್ ಬಂಡ ಮೂಲ ಕೈಕಾರ ಬಂಡ ಸೈಪಿ ಅಂತ ಕನ್ಫರ್ಮ್ ಗೊತ್ತಿತ್ತು ನಿಂಗೆ. ಆತ ನೀರಿದ್ದಾನೆ. ಸೊ ಇತ್ತದಲ್ಲಿ ಫುಲ್ ಕ್ಲಿಯರ್ ಉಂಡು. ರಿತಿಕ್ ಸ್ವಿಮ್ಮಿಂಗ್ ಮಲ್ಪ. ರಿತಿಕ್ ಗೋ, ರಿತಿಕ್ ಗೋ. ಎಂಚ ಎಂಚ? ಸೂಪರ್. ಖುಷಿ ಒಂದು. ಖುಷಿ. ಸೊ ಗೈಸ್, ನಿಕ್ಲೆಗ್ ಇಲ್ಲ ಮೀರ ನೀರು ಜಿಂಡ ಕಮೆಂಟ್ಸ್ ಇಡು ಬನ್ನಿ. ಕಮೆಂಟ್ಸ್ ಇಡು ಬನ್ನಿ. ఒక ಇಡೆ ಬತ್ಮಿ. ಪಾರ್ಸಲ್ ಮಲ್ಪ. ಸೊ ಗೈಸ್, ಗಮ್ಮತ್ ಮಲ್ತೊಂದು ಲಾತಿ ಬಗದಲತ್ತೆ. ಸೊ ಎಡ್ಡೆ ತಂಪುಂಡು ನೀರು, ಏತ್ ಬೋಡು ಆತೆ ಉಂಡು ವೆದರ್. ಬಾಡಿಗೆ ಬೋರ್ಡ್ ನಂಚಿದ ಟೆಂಪರೇಚರ್ ಉಂಡು ನೀರು ಇತ್ತೆ. ಪಂಡ ಶೆಕೆಲ್ ಉಂಡು ಒಂದು ಟೈಪ್, ಒಂದು ಟೈಪ್ ಚಳಿಲು ಉಂಡು, mix. So mix ವೆದರ್ಗೆ mix ವೆದರ್ದ ನೀರು ಲಾಯ್ಕ್ ಆಪುಂಡು ಮೀಯರ. ಸೊ ಅಂಚಿತ್ತೆ ಫುಲ್ ಫನ್ ಮಲ್ತೊಂದುಲ್ಲ. ಸೊ ಇದು ಮೊಬೈಲ್ ದಿವರ ಒಂಜಿ ಜಾಗ ನಾಡೊಂದುಲ್ಲ. ಸೊ ಮೊಬೈಲ್ ಇದು ಬೊಕ್ಕನಿಗ್ಲಿ ನಮ್ಮ ನೀರು ಇಂಚ ಮಾತ ಗೊಬ್ಬು, ಆ ನೀರು ಒಂಜಿ ಫನ್ ಮಲ್ಪನ ಒಂಜಿ ವೀಡಿಯೋ ತೋಪಾಗಂದು. So mobile ಜಡ್ಡ idea ಮಲ್ತು mobile ದೀದು ಗುಂಡಿ ಪೋಕ ಉಂಟು. ಸೊ ಎಡ್ಡೆ ಜಾಗ ತೂದು ಮೊಬೈಲ್ ದೀದು ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪುವಾನೆ. ಬೋರಾಡೆ ಮೊಬೈಲ್ ಒಂದು ಇಂಚಲ್ಲ ದೀಯ. So guys, mobile ಒಂಜಿ ಫೈನಲ್ ಫಿಕ್ಸ್ ಮಲ್ದ. So guys, mobile fix ಆದನು finally. ಇತ್ತೊಂದು ನೀರು ಫನ್ ಮಲ್ಪ ಬಲಿ ಎಂಜಾಯ್ ಮಾಡ್ಬೋದು. ಸೊ ಗೈಸ್, ಒಂಜಿ ರೌಂಡ್ ಸ್ವಿಮ್ಮಿಂಗ್ ಆಂಡ್. ಸೊ ನಿಕ್ಲೆಗ್ಲ ತೋಪದ ಓಣ ಮನೆ ಸ್ವಿಮ್ಮಿಂಗ್ ಮಲ್ದ ಅಂದ್. ಋತಿಕ್ ಎಂಚ ಒಂದುಂಡ್ಯಾ ದಮ ಕಟ್ಟುಂಡ? ಅಂದು ಮಾರೆ, ಫಸ್ಟ್ ಅದು. ಹಿಂಗೆ ದಮ ಕಟ್ಟುಂಡು ಮಾರೆ, ಸುಮಾರು ಟೈಮ್ ಆಯ್ಬೇಕು ಮೀನು ಅದು. ಅಂದು. ಈ ನಮ್ನೆ ಒಂಚೂರು ಗುರಿ ಮಾರೆ. ಸೊ ಗೈಸ್, ಪಿರೋಡ್ ತೂವಲ್ಲಿ ನಿಗ್ಲೆ ಕಪ್ಪು ಕಪ್ಪು ತೋಜಿದಿ ಪಣ ಪಚ್ಚೆ ಪಚ್ಚೆ ಅಲ್ಪ ಫುಲ್ಲು ಗುಂಡಿ. ಸೊ ಪಿರೋಡ್ ನಲ್ಲ ವ್ಯೂ ಪೋತುಜ ಪಿರೋ view. So guys, ಪಿರೋಡ್ view ತೂಲಿ ಇಂಚ ಬರೋದುಂಡು. ಸಕ್ಕತ್ ವ್ಯೂ ಉಂಡು ಗೈಸ್. ನೆಟೆ ಬತ್ತಾರಂಡ ಫೋಟೋ ಶೂಟ್ ಪೂರ ಬಂತನೆ ಜಾಗ ಅದ ಬೇಡ ಬೈ. ಹಾ ಚಲಿ ಅಪ್ಪಡು ನಯ್ಯೇ. ಕಲ್ಲು ಜಾರುಂಡಾತ ಅಂದು. ನೀರು ಕಮ್ಮಿ ನೀರು ಪತ್ತು ಕೊರೋದು. ಅಂದು ನೆಟ್ಟದುಲ್ಲನ ಈ ಇದು ಜಂಪ್ ಅಲ್ಪಲಿಯಾ ಪ್ರತಾಪು. ಸೂಪರ್ ಅದ ಅಂತ್ಯ. ಸೊ ಗೈಸ್, ಇತ್ತೆ ಋತಿಕ್ ಒಂಜಿ ಪಲ್ಟಿ ಹಾಕುವೆ. ಹೆಚ್ಚಿಗೆ ಸಕ್ಸಸ್ ಬಲ ಬಲ ಬಲ್ದಲ್ಲ ಈ ಬಲ ಆಪು ನೀನಾಡ್ದು ಕೂಡ ಕೂಡ ನುಂಗುಂಡಿಯ ಬಲ ಈ ಐಕ್ ಮಾತ ಮಂಡೆ ಚಲ್ಪರಲ್ಲಿ. ಸೊ ಗೈಸ್, ಇತ್ತೆ ಋತಿಕ್ ಒಂಜಿ ನಿಕ್ಲೆಗೋಸ್ಕರ ಒಂಜಿ ಸ್ಟಂಟ್ ಮಲ್ಪಿಗೆ. ಸ್ಟಂಟ್ ಮಲ್ಪಿ ನಾ ಪೊಯ್ಯ ಮಂತಿ ಪೊಯ್ಯ ತಿನ್ಪೆ ಗೊತ್ತಿಜ್ಜಿ. ಚಡ್ಡಿ ಗಟ್ಟಿ ಆತನ ಮಾರೆ, ವೈರಲ್ ಆಗ್ಬೇಕ ಯಾಕೆ ಸರ್ತ. ಹಾಂ ಬಲ್ ಋತಿಕ್, ರೆಡಿ ಆಪು ನೀನಾಡ್ದ ಅಪ್ಪಣ ಅಂಚ ಸೂಪರ್. ಏತ್ ನೀರು ಬಾರಿಯಾ ಮೂಗಿಲೆ ಬೋಣ ನೀರು ಏನು ಬಲ ಮೇ ಟ್ರೈ करता है. ತಾಗ ತಾಗ ನಿಕ್ಕಿ ಯಾನಾರ ಮುರುಕ್ ಸಾಹಿತ್ಯ ಏನಾರಪ್ಪ ಮಿತ್ವಾಡವ ಮಲ್ಲ ಜ್ವಾತ ಪುಸ್ಕ್ ತಾರ್ ತಾರ್. ಮೂಲೆ ಪೂರೋಡು ಕಬ್ಬರ್ ಇದು ಒಂದು ಎಂಚ ಎಲ್ಲ ಬೇರೆ ಕೊರ ಹಾಕಿನ ಗಾಡೆಂಗ್ ಆವ ಅವಳೆ ತಾರ ಆಯತ ತಾರುಂಡು ಅರ್ಧ ತಾರುಂಡು ಲೈ ಕೈ ಟಕ್ ಅದು ಅವಳ ಅಬ್ಬೋ ಚಲಿ ಯಾ ಸಾಡ್ ಸಕಾಸ್ ಒಲೆ ಇಂಚೆ ಇಂಚೆ ಬಂದದಿಲ್ಲ ನೀರು ಮಾಡೋದು. ಅಯ್ಯೋ ನೀರು ಬರಿಯಲ್ಲ ಅಂದತ. ಅಯ್ಯೋ. ಮೂಗುಡೆ ಬೋಲ್ ಸ್ವಲ್ಪ ನೀರು ಕೊಡಲ್ಲ ಬೇಜಾರು. ಮೂಕುದಲೇ ಬೋನ ಬಾರಿ ಬಂಗ. ಎಕ್ಸ್ಪೀರಿಯನ್ಸ್. ಹಾ ತಿಂತ್ಯಾ? ಗುಂಡಿ ಇದೆಯಾ? ಗೊತ್ತೇ ಅವುಜಿ. Car ಬಿಡಿ ಬೊಕ್ಕನೆ ಗೊತ್ತು. ಓ ಹೋತುಂಡು. ಕಾರ್ ಎಕ್ಕು ಜಿಬುಲು ಮೇ ಸ್ವಿಮ್ಮಿಂಗ್ ಕರ್ ರಹಾ ಹೈ. ಖುಷಿ ಆದುಂಡು ಮಾರ ತಂಪ. How's the Jose? ಮರಕಟ್ಟಡು ಏನಾನೆ ಋತಿಕನ ಬೇರೆ ಮಡ್ಡಿ ಅನ್ಸುಲೆ ಗೈಸ್ ಸರ್ತ. ಐಕೆ ಅದಾಗ ಅದಾಗ ಸ್ವಿಮ್ಮಿಂಗ್ ಅಲ್ಲಿ ವರ್ಷಗಾರ ಬರ್ತೀನಿ ನಿಂಚನ. ಕಾರಿನ ಕೊಕ್ಕೆ ಅವು ವೀಣ ಬೇಂದೆ ಛೇ. మన మీట పూర అండి ఇత్తనం ప్రతాప్ ఎలా ప్రతాప్. సో గైస్ మీది మాతా అండి రితిక్ ఎంచండి. ಭಾರಿ ಜಾಲಿ ಅಂಡ್ ಭಾರಿ ಜಾಲಿ. ಕೈ ಕರ್ಬರ ಮರ ಕಟ್ಟು ಮಾರೆ ಸುಮಾರು ದಿನ అయిపోక ನೀರು ಜೊತೆ. ಹಾಂ, but body full relax and guys ಪಂಡ ಫುಲ್ ಒಂಜಿ ಎಕ್ಸಸೈಸ್ ಮಲ್ತಲಾಕಿ ಲೇಕ ನೀರು. ಸೊ ಕುಜ್ಜಲ್ ಮಾತ ಕುತ್ತಾತು. ಸೊ ಗೈಸ್ ಚಪ್ಪಲ್ ಮಾತ ಕೈಟ್ ಮಾತ ನಡತೊಂದಿಲ್ಲ ಅಂಚಾದ್ ಓಕೆ ಮಲ್ಲಿಜ್ಜಿ. ಬಟ್ ಗೈಸ್ ನಮಗಂತೂ ಮಸ್ತ್ ಖುಷಿ ಅಂడి ನೀರು ದಡೆ ಬರ್ತದೆ. ಸೊ ನೆಟ್ಟದ ವ್ಯೂಲ ಸಕ್ಕತ್ತುಂಡು. So full enjoy ಮಲ್ತೊಂದಿಲ್ಲ ನೆಟ್ಟೆ ಬರ್ತದೆ ನಮ್ಮ. ಸೊ ಕಂಪ್ಲೀಟ್ ಎಡ್ಡೆ ಎಂಜಾಯ್ ಮಲ್ದ ಲಾಯ್ಕ್ ಅಂಡ್ ಮನಸ್ಸು ಒಂಜಿ ಮಸ್ತ್ ಖುಷಿ ಅಂಡ್ ಬರ್ತದೆ. ರಿತಿಕ್ ಬಕ್ಕ ಬಂದಲ್ಲ ಬಲ ಹೊಡೆಯಪ್ಪ ಹೊಡೆಯಲ್ಲ ಮುನ್ ಲಾಯ್ಕ್ ಬರೋದು ಮರೋಯ್. ಸೊ ರಿತಿಕ್ ಒಂಜಿ ರಡ್ಡು ಮುಂಜಿ ಮರ ಒಟ್ಟು ಮಲ್ತಿತ್ತಿ ಕೈಪ್ ಮಲ್ಪಗಂದು ಬೊಕ್ಕ ಇಪ್ಪಾಡು ಸೈಡ್ ಬದುಕ ಒಂಜಿ ನಾಲ್ ದಿನ ಬಂದು ಬಿಡಿಯ ಅಕಲಲ್ಲ ಬಡ್ಡಿ ಜೋಗ್ಲಿ ಇಪ್ಪಿರೋದು ಎಂಚ ಕೊನದ ಕೈಪ್ ಮಲ್ತ್ ನೆಟ್ ಹಾಪ್ಜಿ ಈಗ ಪಿರಾ ಬಿಟ್ರಂడి ರಿತಿಕ್. ಸೊ ರಿತಿಕ್ ಪಿರಾ ಬಿಡ್ತಿ. ಸೊ ಗೈಸ್ ನಿಕ್ಲೆಗ್ಲ ನಮ್ಮಂತೆ ಗಮ್ಮತ್ ಮಲ್ತನ ಇಷ್ಟ ಆದಿತ್ತಂಡ ವಿಡಿಯೋಗೆ ಲೈಕ್ ಮಲ್ಪ್ಲಿ. ಬೊಕ್ಕದ ಚಪ್ಪಲ್ ಚೂರು ನೆಲಡು ಬಿಡ್ಕನ ಈಗಿನ ಬಾಯಿ ಬಂಡ್ರ ಅಪ್ಚಿ ಅಪ್ಪ ದೇವರೇ. ಉಫ್ ಏ ಬೊಲ್ಲಡು ಓಪನ್ ಅಮ್ಮ ಶಾಂತಿ ಅಂಡ್. ಸೊ ಗೈಸ್ ನಮ್ಮನ್ನ ಮೀದ್ ಮಾತ ಕಂಪ್ಲೀಟ್ ಆತದು. ಸೊ ಇನ್ನಿತ್ತ ದಿನ ಪಂಡ ಸಂಡೇ ಲೆಕ್ಕೊಡಿನಿ ಸಂಡೇ. ಸೊ ಇನ್ನು ಸಾಧಾರಣ ಮೂಜಿ ಲಾಗ್ ಮಲ್ದ ನಮ್ಮ. ಸೊ ಇನಿ ಫುಲ್ ಮೂಡುಡುಲ್ಲ ಲಾಗ್ದ mood complete log mood. ಇನಿ ಅವರ ಆಫ್ ರೋಡಿಂಗ್ ಪೋಯ ಐಡು ದುಂಬು ಕಂಬಳದಡೆ ಪೋದಿತ್ತ. ಸೊ ಇತ್ತೆ ನಮ್ಮ ಬೈದ ಮಿಯರ್ ಅಂದ್. ಸೊ ಅಡೆ ಮಾತ ಪೋದು ಬತ್ತ ಸುಮಾರು ಸಾಕಾದಿತ್ತು. ಸೊ ಮಿಯರ ಪೋನ ಒಂಜಿ ಎಲ್ಲಿ ಲಾಗ್ ಮಲ್ ನಿಕ್ಲಿಗ್ಲ ತೋಪಾಕ ಜಾಗ ಎಂಚು ನಡೆದ ವ್ಯೂ ಮತ್ತೆ ಎಂಚು ನಿಕ್ಲಿಗ್ಲ ತೋಪಾಕ ನಮ್ಮ ಕೊಂಚ ಮನಸ್ಸಂಡೆ ಅಂಚ ಮುಲ್ಲೊಂಜಿ ಲಾಗ್ ಮಲ್ತ. ಸೊ ನಿಕ್ಲಿಗ್ಲ ವೀಡಿಯೋ ಇಷ್ಟ ಆದಿಪ್ಪುಂದು ಎನ್ನುವೆ. ಸೊ ಆದಿತ್ಯನ ವೀಡಿಯೋಗೆ ಲೈಕ್ ಮಲ್ಪ್ಲಿ ಅಂಚ ನಿಕುಲ್ ನಮ್ಮ ಚಾನಲ್ಗೆ ಪೊಸತ ಆದಿತ್ಯನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ ಇಂದು ಪಂದು ಇನಿತ್ತ ನಮ್ಮ ಈ ಲಾಗ್ ಎಂಡ್ ಮಲ್ತೊಂದಿಲ್ಲ. Thank you so much for watching. Bye bye.